ದೇವರೇ ಇಂಚಿನಪ್ಪ ಸೆಕೆ ಉಂದು ಈ ನಮ್ನಿ ಬಿಗರೊಂದುಂಡತ ಏಪ್ರಿಲ್ ಮೇಟ್ ಇಂಚನ ದೇವರೇ. ಏರು ಸುಶೀಲನಾ? ಓ ಸುಶೀಲ, ಬಲ್ಲ ಬಲ್ಲ, ಏತು ದಿನ ಅಂಡು ಮಾರೆ ದಿನ ಅಂತೂ ಅಂದ ಇಂಚಲ್ಲ. ಬಲ್ಲ ಬಲ್ಲ, ಕುಲ್ಲು ಕುಲ್ಲು, ಬಲ್ಲ ಕುಲ್ಲು. ನೀರು ಮಾಲ್ತಿ, ಒಂದು ಲೋಟ ನೀರು ಕಾನ ಮಗ. ಬೆಚ್ಚ ನೀರಾವಾ? ಬೆಚ್ಚ ನೀರು ಪರ್ಪ, ಬೆಚ್ಚ ನೀರು ಕಾನಾವಾ? ದಾದನ ಬೇಲಡುಲ್ಲೋಲು ಎನ್ನ ಮಂಗಲುಲೋಲ್ತ ಅಮ್ಮಿ ಅಲ್ಲ ಮಾಮಿ ಫೋನ್ ಮಾಡಲಿತ್ತೆ, ಪರ್ಬತಕ್ಕ ಒಂಜಿ 4 ದಿನ ಮಗಲಿನ ಕಡಪುಡ್ಲೆ ಅಂದು. ಯಾಕಲ್ಲ ಮಾಮಿ ಪನ್ಪುನು? ಇಜ್ಜಿ, ಎನ್ನ ಮಗಳು ಫಾರಿನ್ ಹಿಡಿದು ಬರ್ಪೋಲು, ಅಲೆಗ್ ಬಗೆ ಬಗೆ ಮಲ್ತು ಪಾಡ್ರುಂಡು, ಕಡಪುಡ್ರೆ ಆಪುಜಿ ಅಂತ ಬಂದಿರು. ಎಂಕ್ ಏತ್ ಬೇಜಾರು ಗೊತ್ತುಂಡ? ಆ ಬಾಲೆಗ್ ಆಸೆ ಇಪ್ಪುಜ ಅಪ್ಪ ಅಮ್ಮಂತೂ ಓಡುಂದು. ಏರ್ ಮೋಲ ಪೋತು ಚೋಲು ಯಾನು ಬುರ್ಚಿ ಬಂಡೆ. ಅಲ್ಲ ಅಮ್ಮನೆಲ್ಲ ಫೋನ್ ಬತ್ತಿತ್ತುಂಡು, ಕಡಪುಡ್ಲೆ 2 ದಿನ ಪರ್ಬಗುಂದು. ನಾನು ಆಪುಜಿ ಬಂಡೆ. ನಾನು ಅಮ್ಮಿ ಬಲ ಅಮ್ಮಿ ಬತ್ತಲ್ದ ಅಲ್ಲಿಗೆಲ್ಲ ಮಲ್ತು ಪಾಡ್ರೆ ಬುರ್ಚಾ. ನಾನು ಆಪುಜಿ ಬಂಡೆ. ಪೂರೆಕ್ಲ ಕಡಪ ಕುರುಂಡ ಆವು ಅನ್. ಬಲ ಮಗ, ಕುರು ಕುರು. ನುಪ್ಪಾಂಡ ಕೈಪು ಆವೋ? ಮಲ್ಪ್ ಮಲ್ಪ್, ಪೋ ಪೋ. ಆಪುಜಿ ಬಂಡೆ ಕಡಪುಡ್ರೆ. ಏರು ಮಾಲ್ತಿಯಾ? ಹಾಂ, ಬೆಂಗಳೂರು ನಾನು ಬೇಲಡಿತ್ತೊಲ್ಗೆಪ್ಪ. ಅಂಚ ನಾನು ಇನ್ಫೋಸಿಸ್ ಹಿಡ್ದ, ಅದನ್ನು ಇನ್ಫೋಸಿಸ್ ಅವೇ 50,000 ಸಂಬಳ ಇತ್ತನಿಗೆ. ಮೂಲಿಜಪ್ಪ ಬುಡ್ಚಿ ಬಂಡೆ. ಕೇಂದ್ರ ಇತ್ತೀರು ಮುಲ್ಪಲ್ಲ ಕಾಲೇಜ್ ಎತ್ತಿತ್ತೀರು ಕಲ್ಪಾರೆಗೆ ಏನಕ್ಕ ಅಂದು. ಯಾ ಬುಡ್ಚಿ ಬಂಡೆ. ನಮ್ಮನ್ನ ಇಲ್ಲದ ಮರ್ಮಲ್ ಬೇಲೆ ಪಂಡ ಏನವನು వేರು ಶೇಪ ಇಜ್ಜಪ್ಪ. ಮಗೆ ಬೆನ್ಪು ಜನ ಯಾವು ಮೂಲ್ಬಕ ಮಲ್ಪುನೇರು. ಅಂಚ ಪೂರ ಬೇಲೆಗ್ ಬುಡುಂಡ ಆಗಲಿ ಮಂಡಿಡ್ ಗುಲ್ಲುಂಡು ಕುಲ್ಲ ಬೆನ್ಪ ನಮ್ಮಟಲ ಕಾಸ ಆಪುಂಡು. ಮುಗುಲ್ ನೆಂಕುಲ್ ದಾಯಕೆ ಏನೋಡುಂದು ಬೊಕ ಆಂಕಾರ ಏರುಂಡು ತಾರೀಕ್. ಬೊಕ ನಮಕ್ ಪುಲ್ಲಿನ್ ನಮಕ್ ತುಯರಿಗೆ ಎಜ್ಜಿ ಜೋಕುಲ್. ಬೊಕ ಜೋಕುಲ್ ಲೇಟ್ ಲೇಟೆ. ಬೊಕ್ಕ ಅಗಲಿಗ್ ಇಕ್ಕೆ ಬೇಲೆ ಕಡ ಪುಡ್ತು ಜಾನ್. ಎನ್ನಮ್ಮಿ ಡಿಗ್ರಿ ಮಲ್ತು ಕಂಪ್ಯೂಟರ್ ಆತುಂಡು. ಅಲ್ಲೆಗಲ್ಲ ಮಮ್ಮಿ ಬೇಲೆಗೆ ಬಿಡ್ಪುಜಿ ಇರುಂದು ಪಾಯ. ಶಾಲೆದ ಬೇಲೆ 10,000 ಸಂಬಳಗೆ ಏತು ಶೋಕದ ಬೇಲೆ ಗೊತ್ತುಂಡ? ಐಕ್ ಬುರ್ಚಿ ಬುರ್ಚಿ ದಾದಾನ್ ಪೆರ್ತು ಏನಗುಲು ದಾಲ ಬುರ್ಚಿ ಪೋಪುನ ಮೂಲೆ ಮಲ್ಪಾಡಿ ಯಾವು ಅಲ್ಲ ಮಾಮಿ ಮನ್ಪುನ್ಗೆ. ಬೊಕ್ಕ ಅಲೆಗ್ ಬಾರಿ ಬೇಜಾರಂಡು ಬಾಲಿಗೆ ಪಾಪ. ಯಾ ಪೋತು ಅಮ್ಮ ಬೇಲೆಗ್ ಒಂಜಿ 4 ರೂಪಾಯಿ ಅಂಡ ಎಂಕಲೆಗೆ ಆತ ಅಂದು ಪಂದಿತ್ತೋಳು ಪಾಪ. ಹೌದೇ ಅಂದ ಮಗನ ಇಡ್ತು ಏನಾಯಿ ಜೀನ್ಸ್ ಪ್ಯಾಂಟ್ ಪಾಡ್ದಿತ್ತಲ್ಲ. ಆ ಅವ್ವ ಅಲ್ಲ ಅಗುಲ್ಲ ಮದಿಮೆದ ವರ್ಷ ಮೊರಾನಿ ಪದಿಮೂಜಿಕ್ ಮದಿಮೆದ ವರ್ಷ ಅಂಡತ. ಪಿದೆ ತಿರ್ಗರೆ ಪೋಪ ಬಂಡೇರು. ಯಾಂದಾಯೆ ತಿರ್ಗುನ್, ಕಾಸು ವೇಸ್ಟ್ ಆತ, ದೇವಸ್ಥಾನ ಪೋಲೆ ಬಂಡೆ. ಪೋದು ಬಲೆ ಮುಲುಜಿ ಪಾಯಸ ಮಲ್ಪುಗ ಬಂಡೆ. ಹಾಲು ಅಲ್ಪಾಡ್ದು ಸೀದಾ ಅಲ್ಲ ಅಮ್ಮನಿಲ್ಲದ ಪೋತೋಲು. ಅಮ್ಮನಿಲ್ಲಾಗ ಪೋತಿರು ಅವಳು. ಪೋದು ಅವಳಿಗೆ ಪೂರ ಕುಂಟುಗೆ, ಅಪ್ಪಗು ಅಮ್ಮಗು ಮಿಗ್ದಿಗು ಪೂರ ಡ್ರೆಸ್ಗೆ. ಬೈಯಗ್ ಬೀಚ್ ಪೋನಾಗ ಅಲ್ಪಾರ್ದು ಜೀನ್ಸ್ ಪ್ಯಾಂಟ್ ಪಾಡ ಪೋತೋಲು. ಬನ್ನಾಗ ಕೂಡ ಚೂಡಿದಾರಡೆ ಬೈದಿನಿ ಯಾನು. ಅವು ಬುಡ್ಪುಜಿ ಬಂತ ಅವು ಪೂರ ಅವಲಾಂಡು 3 ಚೂಡಿದಾರ ಸೀರೆ ಅವ್ರು ಅಡ್ಡು ಬಿಡುಂಡ. ಈ ಒಂದು ಜೀನ್ಸ್ ಪ್ಯಾಂಟ್ ಪೂರ ಪಾಡ್ದು ಮುಲ್ಪ ಸೇಲೆ ಕಟ್ಟರೆ ಇಜ್ಜಿ. ಒಂದು ಬೆಂಗಳೂರು ಹತ್ತು ಬಂತೆ ತೊಟ್ಟಿಗೆ ಇದು ಮೆತ್ತ ಒಂದು ಕಣ್ಣುಗೆ ಪೂರ ಇಂಚ ದೀಪೇರತ್ತ ಅವು ಪೂರ ದೀವೊಂದು. ಅವು ಪೂರ ಫ್ಯಾಷನ್ ಮಲ್ಪರೆ ಇಜ್ಜಿ ಬಂತೆ ಅನ್ ಮುಲ್ಪ. ಬೊಕ್ಕ ಒಂದು ಹಳ್ಳಿ ತೂಯಿನಕುಲು ದಾದ ಅನ್ಪೇರು. ಬೊಕ್ಕ ಅಂಚ ಅವು ಫೋಟೋಕ್ ಬಿಡ್ತೀನಿ. ಮೂಲ್ ಪೂರ ಪಾಡ್ರೆ ಬಿಡ್ಪು ಜಾನ್ ನನ್ನ ಪನೋಡು ಅವಲ್ಲ ಪೋನ ಪಾಡೊರ್ಚಿ ಪನೋಡು. ಏರ್ನ ಅಮ್ಮಿನ? ಬರ್ತ್ಡೇಗೆ ಅಲ್ನ ಬರ್ತ್ಡೇಗೆ ಕೇಕ್ ಪೂರ ಕಟ್ ಕನವದಿತ್ತರಿಗೆ ಮರ್ಮಯ್ಯ. ಕೇಕ್ ಕಟ್ಟಿಂಗ್ ಈತ್ ಮಲ್ಲ ಕೇಕ್ ದಾದನೋ ಇಟ್ಟು ಬಗೆ ಬಗೆ ಪೂರ ಒಂಜಿ ಡಿಸೈನ್ ಪೂರ ಇತ್ತದು. ಅವು ಮುಂಚೆ ದೀಂಡ ಅವು ಒಂದು ಒಂಜಿ ಮುಂದು ದೀಪತಿ ಮೇಣ ನಮ್ಮ ದೀಪ ಮೇಣದ ಬತ್ತಿ ಅತ್ತ ಅದನ್ನ ಅವು ಇಂಜು ಪುಸ್ ಅನ್ಪುನ ಲೆಕ್ಕ ಪೂರ ಬಾ ಬೀಡೋ ಮಗನಿಗೆ ಪಾಡ್ದಿತ್ತು. ಯಾನ್ ತೂಯಿನ ಇತ್ತು, ಭಾರಿ ಶೋಕ್ ಮಲ್ದೇರು. ಕುದ್ದೆ ಅಂದ ಇಜ್ಜಪ್ಪ ಕಾರ್ದ ಗಂಟು ಮುಟ್ಟಿದ್ದ ಜವು ಅವು ಇತ್ತದ ಫ್ಯಾಷನ್ ಇನ್ನನ್ನ ಪಂಡೋಲಪ್ಪ. ಫ್ರಾಕ್ ಇನ್ನನ ಪಂಡೋಲು ಆಯನ ಕನಕೊರ್ನಿಗೆ ಮರ್ಮೈನ ಕನಕೊರ್ನಿ. ಆ ಮಾಮಿನ ಒಂದು ಇಪ್ಪುಂಡ ಆಂಡಿಗೆ ಪೂರ ಇಯರ್ ಪಾಡುವೆರಂದು. ಐಕ್ ಪಂಡೆಗೆ ಏ ಮಾತೆರ್ಲ ಪಾಡುವೆರು. ಇರ್ನ ಮಗಲ್ ಪಾಡುಜೋಲ ಫಾರಿನ್ ಆಲ್ ಇತ್ತು ಚಡ್ಡಿ ಪಾಡುಜೋಲ ಮೋಲ್ ಈತತ ಪಾಡ್ದಿನಿ ದಾಲ ಆಪುಜಿ ಪಂಡೋಲಿಗೆ ಇಡ ಬೈದೆರಾನಿ. ಬೊಕ್ಕ ಬರ್ತಡದ ಆನಿ ಕಾಡ ದೇವಸ್ಥಾನ ಪೋದು ಸೀದಾ ಮಧ್ಯಾಹ್ನ ಗಿಡ ಬೈದೇರು. ಎಂಕ್ ಫೋನ್ ಕನ ಕೊರ್ತಲು. ಬೊಕ್ಕ ತೋಜ್ಪಾವೆ ನಿಕ್ ಇಂದು ಮಲ್ಲ ಫೋನು ಐಟ್ ನಿಕ್ ಮೋನೆ ತೂದು ಪಾತೆರಲಿ. ಬೊಕ್ಕ ನಾನು ಎಂಕ್ಲ ಪೂರ ತೂಲಿ ವಾಟ್ಸಪ್ ಪೂರ ಮಲ್ದು ಕೊರ್ತೋಲ. ಆಲ್ ಸ್ಟೇಟಸ್ ಪೂರ ಪಾಡುಂಡ ನಾನು ಯಾನ್ಲ ತೂಲಿ. ನೀನು ನಡಿಜ್ಜ ಗಿತ್ತು ಕೊರ್ರ ಬನ್ನ ಮಗಟ. ತೂಲ ನಿಕ್ಲ ನಿಕ್ಕೆ ಅನ್. ಬೊಕ್ಕ ಒಂದು ಗುಡ್ ಮಾರ್ನಿಂಗ್ ಸೂರ್ಯನ ಬೊಕ್ಕ ಚಾತ ಕಪ್ಪುದ ಪೂರ ಗುಡ್ ಮಾರ್ನಿಂಗ್ ಬರೆದು ಶುಭ ಮುಂಜಾನೆ ಪೂರ ಬರೆ ಕಡಪುಡುವೆ ನಿಕ್ ತುವರ ಆಪುಂಡು ಕೊರ್ತೋಲು. ಎಂಕ್ ಮುಖಲೆ ಪೂರ ಡ್ರೆಸ್ ಬೊಕ್ಕ ಎಂಕ್ಲು ಬೊಕ್ಕ ಪಿಕ್ಚರ್ಗ್ ಮಾಲ್ಗ್ ಪೋತ. ಪಿಜ್ಜಾ ಇಪ್ಪುಂಡತ ಇಂಚ ನಾರದ ವೈಪುವೆ. ಯಾನ್ ತಿಂತುಜಿ, ಎಂಕ್ ಅವು ಪೂರ ಆಪುಜಿ ಪಂಡೆ. ಯಾನೊಂಜಿ ಜ್ಯೂಸ್ ಪರಿಯೆ, ಅಗುಲು ಪೂರ ತಿಂದೆರ್. ಬೊಕ್ಕ ಪಿಕ್ಚರ್ ಪೋದಿತ್ತ. ಮಸ್ತ್ ಮಸ್ತ್ ಎಡ್ಡೆ ಆಂಡ್ ಆನಿ. ಪಂಡೇರಿಗೆ ಮಾಮಿ ಚಿರಿ ಚಿರಿಂದು ಅವೇನು ಆಯ್ ಕಿಬಿಯೆ ಕೊರ್ಪುಜತ ಅರ್ನ ಒಯ್ಕ್ಲ. ಪಾಪ ಬುಲ್ಪೋಲು ಐಕ್ ಪನ್ಪೆಗೆ ಆಯ್ ಬುಲ್ಪೊರ್ಚಿ ದಾದ ಮಲ್ಪುನು ಪ್ರಾಯದಾರತ ಪಾತೆರುವೆರ್ ಈ ಮನಿ ಪೊರ್ಚಿ ಪನ್ಪೆಗೆ. ಆಯೆ ಒಂಜಿ ಬಾರಿ ಎಡ್ಡೆ, ಒಂಜಿ ಎನ್ನ ಮಗಲ್ನ ಒಂಜಿ ಪುಣ್ಯ. ಬೊಕ್ಕ ಒಂಜಿ ವಿಷಯ ಪನ್ಪೆ, ಪನೊರ್ಚಿ ಏರೆಡಲ, ಏರೆಗ್ಲ ಗೊತ್ತುಜ್ಜು, ಯಾನ್ ನಿಕ್ಕ್ ಮಾತ್ರ ಪನ್ಪುನು, ಏರೆಡಲ ಪನೊರ್ಚಿ. ಎನ್ನ ಮರ್ಮಯೆ ಬೇತೆ ಎಲ್ಲ ತೂತೆ ಮೂಲು ನಮನ ಕ್ರಾಸ್ ಇಜ್ಜ ಮುಲ್ಪ ಅಲ್ಲೇ ಆನಿಲ್ಲಡ್ಲ ಗೊತ್ತುಜ್ಜಿ ಅವು ಪಂಡ ಅವು ಅಲ್ಪ ಪೊಂಜೊಗು ಬ್ಯಾಡುಂಡು. ಬೇಲೆಡ್ದ್ ಬನ್ನಗ ಪೊಂಜನ ಚರ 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 ಕೇಂಡ ಏರಿರ್ಲ ಗರ್ವ ಬರ್ಪುಜ ಐಕೆ ತೂ ಇಲ್ಲ ಪರ ತೂತೇರು. ರಡ್ಡ್ ಬೆಡ್ರೂಮ್ದ ಮಲ್ಲ ಹಾಲ್, ಶೋಕುಂಡು. ಐಕ್ ಅಡ್ವಾನ್ಸ್ ಪೂರ ಕೊರ್ತೆರ್ಗೆ, ಕಾಸ್ ಪೂರ ಕೊರ್ತೆರ್. ನನ ಇತ್ತೆ ಪನ್ಪೇರ್ ತೋಜೋಡು ಪಿದ ಅಂಚ ಇಡೆಗ್ ಶಿಫ್ಟ್ ಆನಗ ಪನ್ಪೇರ್. ಎನಡ ಮಾತ್ರ ಪಂತೊಡು, ಇಂದೆಕ್ಲ ಗೊತ್ತುಜ್ಜಿ, ಏರೆಗ್ಲ ಗೊತ್ತುಜ್ಜಿ. ಪಂಡೆ ಎಡ್ಡೆ ಮಗ ಪಂಡೆ. ಅಲ್ಲೆಗ್ಲ ತೂಲೆ, ನಾನಿತ್ತೆ ಬೇಲೆ ಪೋಲಿ, ಒಂಜಿ ವೇಳೆ ಬಾಲೆ ಆಂಡ್ ಮುಲ್ಲ ಎನಡ ಬುಡ್ದು ಪೋಲಿ, ಯಾನ್ ತೂವೊನುವೆ. ಎಂಕ್ ದಾದ ಬೇಲೆ ಉಂಡು? ಪೂರ ಹಾಲ್ ಮಲ್ಪುಜಲ ಬಾಲೆನ್ ಯಾನ್ ತೂವೊನುವೆ. ನಾಲ್ ಕಾಸಂಡ ಅಗಲೆ ಒಯ್ಕ್ಲ ಆಪುಜ. ಬೇತೆ ಇಲ್ಲ ಪಂಡ ಕುಸಾಲ ಏತ್ ಖರ್ಚುಂಡು. ಪನೊಡ್ಚಿರ್ ನಾನು ಏರಡಲ ನಮ್ಮಟನೆ ಇಪ್ಪೊಡು. ಕೈ ಪಾಂಡ. ಸರಿ ಸರಿ, ಈದಾನ ಬೇಲೆತನ ಮಲ್ಪು. ಎಂಕುಲು ಬರ್ಪ, ಎಂಕುಲೆ ಬರ್ಪ ಬಿದೆ ಅವ ಈ ಬರೋಡಂತ ಜಿಲೆಪ್ಪರೆ. ಬರ್ಪ ಬರ್ಪ ಈ ಪೋ. ಏರು ಪಾಪ ಆಲು ಮಲ್ಪುನಗ ಏರೆಗ್ಲ ಪಾಪ ತೋಜುಂಡು. ಯಾನ್ ಈತೆ ಪನ್ನಿ ಅತ್ತು ಮಗ ಪೊಕ್ಕಡೆ ಈತ ಮದಿಮೆದ ವರ್ಷ ಆತದಲ್ಲ, ಐಕ್ ಅಡೆಗ್ ಪೂರ ದಾಯೆ ಪೋಯಿನಿ, ದಾಯೆಗ್ ಅಗಲೆ ಪೂರ ಖರ್ಚು ಮಲ್ತಿನಿ? ಎನ್ನ ಮಗಕ್ ಮೆಗ್ದಿಗ್ ಒಂಜಿ ಬರ್ತಡೆಗ್ ಒಂಜಿ ಕಿಬಿತ ಗೆತ್ತ್ ಕೊರು ಬನ್ನಿ, ಬಂಗಾರದ ಒಂಜಿ ಕಿಬಿತ ಗೆತ್ತ್ ಕೊರ್ಲ. ನಮ್ಮಗ್ಲ ಪನೊಂಜಿ ಉಂದು ಆಪುಜನ, ಜನ ಆಪುಜನ, ಎನ್ನ ಮಗಳಿಗೆ ಒಂಜಿ ಗೆತ್ತ್ ಕೊರಂಡ ಮಾಮಿಗಪ್ಪಗ ಒಂಜಿ ಗೆತ್ತ್ ಕೊರಿಯೆರುಂದು ಆಪುಜ. ಐಕ್ ಮಲ್ದಿನ ಮದಿಮೆದ ಸಾಲನೇ ಉಂಡು, ಮನ ಬಂಗಾರ ಬಂಗಾರದ ರೇಟ್ ಗೊತ್ತುಂಡ ಇರೆಗ್? ಎಂಕೆ ಬಾಯಿ ಮೇಲ್ ಮಲ್ತೆ. ಬೊಡೆದಿನ ಬರ್ತಡೆಗ್ 3000 ರೂಪಾಯಿ ಸೀರೆ ಗೆತ್ತ್ ಕೊರ್ರೆ ಆಪುಂಡ? ಅಲ್ಲ, ಇಡೀ ಇಲ್ಲದಕಲೆ ಗೆತ್ತ್ ಕೊರ್ರೆ ಆಪುಂಡ ಇಂಬೆಗ್? ಮೆಗ್ದಿಗ್ ಒಂಜಿ ಗೆತ್ತ್ ಕೊರ್ರೆ ಆಪುಜಿ ಇಂಬೆಗ್. ಐಕೆ ಆತೆ ಬನ್ನಿ ಅಲೆಗ್ ಇನ್ನ ಕನನಗ್ ಈಯೆ ಪಂದ್ ಕೊರ್ದಿಪ್ಪೊಡು ಅತ ಅಂದ್ ಪೂರ ಪಂಡೆ. ಬಂಜಿ ಪೊತ್ತುಂಡು. ಐಕೆ ಅನ ಬನ್ನಿ ದಾಯೆ ಪೋಯಿನಿ ಅಂಚ ಪೂರ ಬನ್ನಿ. ಎನಡ ಪುಚ್ಚೆದ ಲೆಕ್ಕ ಇತ್ತೊಲು, ಇತ್ತೆಂಚೊಲ್ಲು ಲಂಚನೆ ಮನೀತ್ ಜೋಲು ಕನ್ನಡ ಪೋದು ಪೂರ ಬುಲ್ತುದು ಪಂತೊಲು ತೋಜೋಲು. ಆನೆ ಎಂಕ್ ನೆರಡತೆ ಬತ್ತದು ಇರು ದಾಯೆಗ್ ಬರ್ಡೆ ಬರ್ತಡೆ ದಾನಿಲ ಅಲ್ಲಿನ ಬುಲ್ಪಾವರ ಇರು ಅಂಚ ಇಂಚ ಅಂದು ಎಂಕ್ಲು ಬೇತೆ ಪೋಪ ಇರು ಇಂಚನೆ ಮಲ್ತಾರಡ ಅಂತ ಪಂಡೆ. ಎಂಕ್ ಆತೆ ಬನ್ನಿ, ಎಂಕ್ ತಿಗಲಿಗೆ ಹಾಕಿ ಲೆಕ್ಕ ಆಂಡ್. ಈತ್ ಒರ್ಂಬ ತಿಂಗಳು ಮಲ್ಲ ಮಲ್ತದು ಮುಗುಲು ಬೇತೆ ಪೋಪ ಅಂದ್ ಪನ್ನೆ ಕುಂಡತೆ ಎಂಕ್ ಒರ ತರೆ ತಿರ್ಗಿ ಲೆಕ್ಕ ಆಂಡ್. ಯಾನ್ ಪಂಡೆ ನಿಕುಲು ಪೋರ ಮಲ್ಲಜ್ಜಿ ಪೋಲೆ ಆಂಡ ಯಾನ್ನ ಇಲ್ಲ ಆವಡ್ ಆಸ್ತಿಡ್ ಆವಡ್ ಒಂಜಿ ರೂಪಾಯಿ ನಿಗಲೆ ಕೊರಯೆ, ಪೂರ ಎನ್ನ ಮಗಲೆ ಬರೆ ಪಾಡ್ವೆ. ಒಂಜಿ ಅಂಕುಲೆ ಪೋದು ಅವ್ಲು ಕುಲ್ಲುವ ಇಜ್ಜದ ಅಗಲೆನ ಬತ್ತು ಮುಲ್ ಕುಲ್ಲಾವ, ನಿಕುಲು ಪೋಲೆ ಪಂಡೆ ಯಾನ್. ಆತೆ ಬೊಕ್ಕ ಈತಂಡ ಸುದ್ದಿ ಇಜ್ಜಿ ಆಯ್ತ. ಈ ದಾಲ ಪನ್ನು ಸುಶೀಲ, ಎಂಕೊಂಜಿ ಮರ್ಮಾಯಿ ಮಾತ್ರ ಉಂಡತೆ, ಒಂಜಿ ದೇವರಂಚಿನ ತಿಕ್ಕುದೆ ಮಗೆ. ಎಂಕ್ ಇಂಚ ಬಾಯಿ ಮೇಲೆ ಮಲ್ಪುವೆ ಅಂಡ ಆಯ್ ದುಂಬಿಂಚ ಇಜ್ಜಾಂಡ್ ಸುಶೀಲ, ಎನ್ನ ಮಗೆ ದುಂಬಿಂಚ ಇತ್ತುಜೆ. ಈ ತೂತ ಒಂಜಿ ದಿನ ಎಂಕಾಯೆ ಸ್ವರ ಏರದ್ ಪಾತೆರ್ದುಜೆ, ಇತ್ತೆ ಇಂಚ ಪಾತೆರುವೆ. ದುಂಬಿಂಚ ಇತ್ತುಜೆ. ಮೋಲು ಬತ್ತಿ ಬೊಕ್ಕ ದಾದ ತರೆಕ್ ಮರ್ದ್ ಅರೆದಲ ಎಂಗೊತ್ತುಜ್ಜಿ, ಅಲ್ಲನೇ ಬಾಲ ಅಲ್ಲನೇ ಪಿರವಡು ಇಲ್ಲ ಬತ್ತುಂಡ ಅಲ್ನೊಟ್ಟಿಗೆ ಅಲ್ ಕಾರುಡು ತೋಜಂಡ ಅವೇನು ಮೂಲ್ದಿ ಒಂದು ಮಲ್ಪುವೆ. ಕುಡ ಎಂಕ್ ಪನ್ಪೆ ದಾಯೆಗ್ ಬುಲ್ಪಾವರ ಅಲ್ಲೇನು, ಇರೆಗ್ ಮಗಲ್ ಲೆಕ್ಕ ತೂವರೆ ಆಪುಜ ಅಂದ್. ಆ ಸುರುಗೆ ನಾನು ತೂವಲ್ಲ ಅಪ್ಪೆ ಲೆಕ್ಕ ಯಾನ್ಲಪ್ಪ ತೂಪೆ ಮಗಲ್ ಲೆಕ್ಕ. ಐಟನ್ನ ಮರ್ಮಾಯ ಮಾತ್ರ ಬಾರಿ ಎಂಕಲೇನಿ ಅಣ್ಣನ್ ಮೇರೇನು ಪಂಡ ಒಂಜಿ ಮಾಮಾಮಿ ಪಂಡ ಅಪ್ಪ ಅಮ್ಮ ಲೆಕ್ಕ ತೂಪೆ ಗೊತ್ತುಂಡ. ಅಪ್ಪೆಗೆ ಪನ್ಪೆಗೆ ಅಮ್ಮ ದಾಯಗಮ್ಮ ಬೇತಿರದ ಪೊಣ್ಣನ್ ಕಂತ ಕಣ್ಣ ನೀರು ಪಾಡುವಾರು, ಅಲ್ಲೇನು ಬುಲ್ಪಾವಡ್ಚಿ ಅಲ್ಲೆಗ್. ಬುಡ್ದು ಕೊರ್ಪುಜೆ ತಾಯಿ ಅಮ್ಮ ಎದುರ್ಲ ಬುಡ್ದು ಕೊರ್ಪುಜೆ. ಮೊಲೆನು ಮೊಲೆ ಈನ ಬೋಡು ಗೆತ್ತು ಕೊರ್ಪೆ ಪನ್ಪೆಗೆ, ನಿಕ್ಕ್ ಈನ ಬೋಡು ಪನ್ನೆ ಯಾನಿಲ್ಲ, ನಿಕ್ಕ್ ಇಂಚಿನಡಲ ಬೇಲೆ ಪೋಡ ಪನ್ನೆ ಎಕ್ಕೆತೈತೆ ಬೇತೆಲ್ಲ ಮಲ್ಪುನು. ಅವು ಒಂಜಿ ಯಾನ್ ಸತ್ಯ ಅನ್ಪೆ ಪುಣ್ಯ ಮಲ್ದೆ. ಮಗನ ವಿಷಯಡ್ ಎಂಕ್ ಎನ್ನ ನಸೀಬು ಸರಿ ಇಜ್ಜಿ, ಎನ್ನ ಮರ್ಮಯ ಮಾತ್ರ ಐಕೆ ಬೇತೆ ಇಲ್ಲಗ ಮಿನಿ ಪೋವೊಡು. ಮುಗುಲು ಪೂರ ಅಗಲ ಪುದರ್ ಬರೆಪುನ್ ಅಗಲೆ ಕಾಲ್ ಕುಲ್ಲಾವು.